ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ಆಟಿದ ಅಮಾಸದ ಕಷಾಯದ ಬಗ್ಗೆ ಒಂತೆ ತಿಳಿಯೋನುಗ. ತುಳುವೆರ್ನ ಆಚಾರ ವಿಚಾರೊಲೆಡು ಇತ್ತಿನಾತ್ ಮರ್ದು ಮಾಯ ತೆಲಿಕೆ ನಲಿಕೆ ಬೇತೆ ಒಲ್ಪಲ ನಂಕ್ ತೂವೆರೆ ತಿಕ್ಕಂದು ದಾಯ ಪಂಡ ನರಮಾನಿ ಬದುಕುಂದು ಪಣ್ಪಿನವು ನೀರ್ದ ಮಿತ್ತದ ಗುಳ್ಳೆದ ಲೆಕ್ಕ ಆಯೆ ಪುಟಿನೇರ್ ದಿಂಚಿ ಸಯ್ಯನ ಮುಟದ ಕಾಲೊಡು ಮಾಮಲ್ಲ ಆಸ್ತಿ ಆದು ಉಪ್ಪುನು ಪಂಡ ಅವು ಆಯನ ಆರೋಗ್ಯ. ಪಂಚಭೂತೊಲೆಡು ಉಂಡಾಯಿನ ನರಮಾನಿ ಶರೀರಗು ಸೀಕ ಸಂಕಟ ಬತ್ತಂಡ ಐಕ ಒಂಜಿ ಪರಿಹಾರಲ ಪಂಚಭೂತೊಲೆಡೇ ನಂಕ್ ತಿಕ್ಕುಂಡು ಒಂದು ಪಣ್ಪಿನವು ಸಾರ್ವಕಾಲಿಕ ಸತ್ಯ. ಪ್ರಕೃತಿ ಆ ಪಂಚಭೂತೊಲೆನ ಸಾರನು ಸತ್ತೋನು ನಂಕ್ ಕೊರ್ಪಿನ ಮಾಮಲ್ಲ ಶಕ್ತಿ. ಆ ಪ್ರಕೃತಿದ ಶಕ್ತಿನ ನಮ್ಮ ಹಿರಿಯರು ಸರಿಯಾದ ಅರ್ಥ ಮಲ್ತೊಂದಿರು. ಅಂಚಾದೆ ಆಟಿದ ಅಮಾಸೆದ ಮರ್ದದ ಮೈಮೆನು ನಂಕ್ ಪನಂದೆನೇ ಪಂಡದು ಪೋತಿರು. ಆಟಿಡು ಬರ್ಪಿನ ಅಮಾಸೆ ಪಂಡ ತುಳುವೆರೆಗು ಬಾರಿ ವಿಶೇಷ. ಅಮಾಸೆದ ದುಂಬುದ ದಿನ ಪಾಲದ ಮರತ ಮುದೆಲ್ಗು ಪೋದು ಗುರ್ತ ಪಾಡ್ದು ಬರೋಡು. ಎನ್ನ ರೋಗ ನಿಕ್ಕುಪ್ಪಡು ನಿನ್ನ ಮರ್ದು ಎಂಕುಪ್ಪಡು ಎಲ್ಲ ಕಾಂಡೆ ಎಂಕ್ ಮರ್ದು ಬೋಡು ಪಂಡದು ಕೈ ಮುಗಿದು ಬರ್ಪೆರು. ಮನದಾನೆ ಪುಲ್ಯ ಕಾಂಡ ಪೊರ್ತು ಮೂಡೊಡ್ದು ದುಂಬು ಪೋದು ಕಲ್ಲಡು ಗುದ್ದುದು ಮರತ ಕೆತ್ತೆ ಪತ್ತೊಂದು ಬರ್ಪೆರು. ಕೆಲವು ಕಡೆಟು ಮೈಪು ಪತ್ತೊಂದು ಪಾಲದ ಮರಕ್ ಮೈಪುಡು ಮೂಜಿ ಸಲ ಪೆಟ್ಟು ಹಾಕದು ಬೊಕ್ಕ ಕೆತ್ತೆ ಗುದ್ದುನ ಕ್ರಮಲ ಉಂಡು. ದಾಯ ಪಂಡ ಪಾಲದ ಮರಕ್ ಅಮಾಸೆದಾನಿ ಇಡೀ ಭೂಲೋಕದ ಆಯುರ್ವೇದ ಶಕ್ತಿಲು ಬತ್ತದು ಸೇರುವಾಗೆ. ಅವೆನು ಪರಿಯರೆಗು ಪಿತ್ರಲು ಕುಲೆಕಲು ಬತ್ತದು ಮರತ ಸುತ್ತ ಸೇರ್ದುಪ್ಪ ಪಣ್ಪಿನ ನಂಬೊಲಿಕೆ ತುಳುವೆರಡ ಉಂಡು. ಅಂಚೆನೆ ಪಾಲದ ಮರತ ಅಡಿಕೆ ಪೋವಡಾಂಡ ಅರಬತ್ತಲೆಡು ಅತ್ತಡ ಬೆತ್ತಲೆಡು ಪೋವುಡು ಪಣ್ಪಿನ ನಂಬಿಕೆಲ ಉಂಡು. ಅಂಚೆನೆ ಕುತ್ಕೆರ್ಲ ಬತ್ತದು ಪಾಲದ ಮರತ ಮುದೆಲ್ಡು ಅಗ್ಗಿದು ಪೋಪುಂಡು ಪಣ್ಪಿನ ಪಾತೆರಲ ಈ ಪಾಲದ ಮರತ ಬಗೆಟ್ ನಂಕ್ ಕೇಂದ್ರ ತಿಕ್ಕುಂಡು. ಕಡೆಪಿ ಕಲ್ಲುಡು ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಓಮ ಪಾಡುದು ಪಾಲದ ಕೆತ್ತದ ಪೇರ್ದ ಒಟ್ಟುಗು ಅರೆತದು ಐಕೊಂಜಿ ಬೊರ್ಕಲ್ಲದ ಒಗ್ಗರಣೆ ಕೊರ್ದು ಕುಟುಂಬದ ಜೋಕುಲು ಬಾಲೆಲ್ನ ಒಟ್ಟು ಕುಲ್ಲುದು ಪರಂಡ ಒಂಜಿ ವರ್ಷ ಬೇತೆ ಮರ್ದು ಬೋಡುಂದು ಇಜ್ಜಿಗೆ. ತುಳುವೆರ್ನ ಈ ಅಮಾಸೆದ ಕಷಾಯ ಪರ್ಪಿನವು ಒಂಜಿ ಸಾಂಪ್ರದಾಯಿಕ ಕಟ್ಟಳೆ ಮಾತ್ರ ಅತ್ತು. ಉಂದೆತ ಪಿರವು ಒಂಜಿ ವೈಜ್ಞಾನಿಕ ಸತ್ಯಲ ಉಂಡು. ತುಳುನಾಡು ಆಟಿಡು ಬರ್ಪಿನ ಬರ್ಸ ಪಂಡ ಪುಣಪಿದ ಈ ದೀವೆರೆಗು ಬುಡಂದಿನ ಬರ್ಸ. ಆ ಸಮಯಡು ಸೀಕ ಸಂಕಟಲು ಚರ್ಮ ರೋಗಲು ಹೆಚ್ಚಾಪುಂಡು. ಜನಕ್ಲೆನ ಜೀರ್ಣ ಶಕ್ತಿಲ ರೋಗ ನಿರೋಧಕ ಶಕ್ತಿಲ ಕಮ್ಮಿ ಆಪುಂಡು. ಅಂಚಾದು ತುಳುವೆರು ಪ್ರಕೃತಿದ ಸಾರನು ತನ್ನ ಉಡಲ್ಡು ಪತ್ತೊಂದಿನ ಪಾಲದ ಮರತ ಪೇರಡು ತನ್ಕ್ಲೆನ ಸೀಕ್ಲೆಗು ಪರಿಹಾರನು ನಾಡುದಿರು. ಆತೆ ಅತ್ತಂದೆ ದುಂಬುದ ಕಾಲೋಡು ಆಟಿಡು ತುಳುವೆರು ಅರೆ ಬಂಜಿಡೇ ಇತ್ತಿನಿ. ಆಟಿಡು ಉಪವಾಸ ಇತ್ತದು ಆಟಿ ಕರೀದು ಬರ್ಪಿನ ಪರ್ಬೊಲೆಡು ತಿನ್ಪಿನ ಚೀಪೆ ತೆನಸಿಡ್ದು ಶರೀರಗು ದಾಲ ಹೆಚ್ಚು ಕಮ್ಮಿ ಆವೆರೆ ಬಲ್ಲಿಂದು ಪಣ್ಪಿನ ಯೋಚನೆಲ ಈ ಮರ್ದದ ಪಿರವು ಉಂಡು. ಎಗ್ಗಿದ ಅಕೇರಿಡು ಆಟಿದ ಕಷಾಯದ ಪಿರವು ಎನ್ನ ಒಂಜಿ ನೆಂಪುನು ನಿಗಲ್ನೊಟ್ಟು ಪಟ್ಟನುವೆ. ಎನ್ನ ಅಮ್ಮ ಪಾಲದ ಕೆತ್ತೆ ಗುದ್ದುದು ಮರ್ದು ಮಲ್ತಿ ಬೊಕ್ಕ ಒರಿದಿನ ಕೆತ್ತೆನು ದಕ್ಕೆರೆಂದು ಪೋನಗ ಯಾಪಲ ಅವೆನು ಪೆಜ್ಜೆರೆಗಿಂದೆ ಒಂಜಿ ಕಕ್ಕೆ ಕಾತದು ಕುದೊಂದುಪ್ಪುಂಡು. ಒಂದು ಒಂಜಿರಡ್ಡು ವರ್ಷದ ಕತೆ ಅತ್ತು. ವರ್ಷಲ ಕೆತ್ತೆ ಪೆಜ್ಜೆರೆಗು ಕಕ್ಕೆ ಬರ್ಪುಂಡು. ಅಮ್ಮ ಪಣ್ಪೆರು ಅವು ಎಂಕಲ್ನ ಅಜ್ಜಿ ಬತ್ತಿನಿ ಪಂಡಿದು. ಅವು ಅಜ್ಜಿಯ ಅಜ್ಜೆರ ಎಂಕ್ ಗೊತ್ತುಜ್ಜಿ. ಆಂಡ ಕಕ್ಕೆ ಮಾತ್ರ ವರ್ಷಲ ಅವೇ ಪೊರ್ತುಗು ಬತ್ತದು ಕಾತದು ಕೊಲ್ಲು ನಾವು ಮಾತ್ರ ಇನಿಕಲ ಎಂಕ್ ಸೋಜಿಗದ ಸಂಗತಿ. ಬಂದುಲೆ ಆಟಿದ ಅಮಾಸೆದ ಬಗೆಟ್ ನಿಗಲೆಡ್ಲ ನೆನ್ಪುಲು ಉಪ್ಪೆರೆಯ ಅವೆನು ಕಮೆಂಟ್ಡ್ ಪಟೊನ್ಲೆ. ಅಂಚೆನೆ ಇನಿತ ಎಗ್ಗೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸೊಲ್ಮೆಲು ಬಂದುಲೆ.